ಫ್ಯಾಮಿಲಿಗೆ ನಮಸ್ಕಾರ ಅಂಚನೆ ನಾಳೆ ದಿನದ ವರ್ಕ್ ಏನು ಪುತ್ತೂರಿಗೆ ಹೋದಿತ್ತೆ ದಾಯ್ತ ವರ್ಕ್ ಬಂದ ಒಂಜಿ ಮೂವಿದ ವರ್ಕ್ ಒಂಜಿ ಕನ್ನಡ ಮೂವಿ ಆ ಮೂವಿ ಬಂದ ಅವಿ ಪನ್ಪುಡ ಮೂವಿದ ವರ್ಕ್ ಏನು ಸೀದ ಪುತ್ತೂರಿಗೆ ಹೋದಿತ್ತೆ ಚಾ ಪರದಿ ಏನು ಏತ್ ಕೆ ಜಿ ಪಂಡದು ತೂನಾಗ ಏನು 75 kg ಇತ್ತೆ ಅಂಚನೆ ಶೂಟ್ ಹೋಲಿತ್ತಿನ ಪನ್ನಂಡ ಪುತ್ತೂರು ಸುಧಾನ ಸ್ಕೂಲ್ ಶೂಟ್ ಇತ್ತನೆ ಅಂಚನೆ ನಮ್ಮ ಲಾಡ್ಜ್ಗೆ ಪೋನಾಗ ಅಲ್ಪ ಒಂಜಿ ಬಾರಿ ಪೊರ್ಲದ ಲಾಟರಿ ಕ್ಲಬ್ ದಾಖಲೆ ಒಂಜಿ ಭಯಂಕರ ಇತ್ತನೆ ಐಕೆ ಒಂಜಿ ಬಿಗ್ ಸೆಲ್ಯೂಟ್ ಕೊರಂಡು ಅಂಚನೆ ಶೂಟ್ದ ಟೈಮ್ ಎಂಚಿತ್ತಿನ ಪಂಡ ಬೊಲ್ಪುಗ ಆಜಾರಿಗೆ ಸುರಾದು ಬೈಡ್ 6 ಗಂಟೆನ ಶೂಟ್ ಮುಗಿಯುತ್ತೆ ಈ 4 ದಿನ ಒಂಜಿನ ಎಡ್ಡೆ ರೀತಿ ಬೈಡ್ ಬಾರ್ಸ ಪುತ್ತೂರು ಅಂಚನೆ ಬೊಲ್ಪುಳಕ್ಕೆ ತೋಪನ ಬೈಯಡ್ ಬರ್ಪನ ಅವೇ ರೀತಿ ಇತ್ತನೆ ಬಾರಿ ಪೊರ್ಲದ ಒಂಜಿ ಶೂಟ್ ಉಂಡು ಎನ್ನಲೆ ಕೂಡ ಅವಿ ಮೂವಿಗೆ ಒಂಜಿ ಆಲ್ ದ ಬೆಸ್ಟ್ ಪುತ್ತೂರು ಪಂಡ ಒಂಜಿ ಪೊರ್ಲು ಅಲ್ಪ ನಮ್ಮ ಏತಿ ದಿನ ಉಂತುಲ್ಲ ನಮ್ಮ ಊರದಂಚನೆ ಒಂಜಿ ಫೀಲ್ ಆಪನ ಅಂಚನೆ ಕುಳು ಒಂದಿತ್ತೆ ಅಪ್ಪ ಒಂಜಿ ಕುಪ್ಪುಳು ತೋಜುನು ಇನ್ನು ಗೇಲು ಪೋಂಡದೇನು ಗ್ರೇತೆ ಆಂಚನೆ ನಮ್ಮ ಸೀದಾ ಅಲ್ಪರದ ಪಿದೈ ಬನ್ನಾಗ ಮರಾಟ ಒಂಜಿ ಮಂಗೆ ಕೆರುಂಬು ಒಂದುಂಡು ಫ್ರೆಂಡ್ಸ್ ಅಂಚನೆ ಸೀದಾ ನಮ್ಮ ರೂಮ್ಗೆ ಬತ್ತ ಬೈಯಡ 6 ಗಂಟೆ ಅನಾಗ ಈ ಲಾಸ್ಟ್ ದಿನ ಅಂಚನೆ ಚಾ ಪಾರದು ಪಿದಾಡ್ದು ಸೀದಾ ಇಂಚಿ ಬಣ್ಣ ಒಂಜಿ ರಿಕ್ಷಾ ತೆಗೊಂಡು ರಿಕ್ಷಾಡು ಸೀದಾ ಏನು ಪುತ್ತೂರು ಬಸ್ ಸ್ಟ್ಯಾಂಡ್ಗೆ ಸೀದಾ ಬತ್ತೆ ಅಂಚನೆ ಎಡ್ಡೆ ರೀತಿ ಬಾಡ ಒಂದು ಇತ್ತು ರಿಕ್ಷಾಗೆ 18 ರೂಪಾಯಿ ಕೋರುದೇನು ಸೀದಾ ಒಂಜಿ ಜ್ಯೂಸ್ ಸೆಂಟರ್ಗೆ ಪೋಯೆ ಅಲ್ಪ ಒಂಜಿ ಚಿಕ್ಕು ಜ್ಯೂಸ್ ಪಾರಿಯ ಚಿಕ್ಕು ಜ್ಯೂಸ್ ಬಾರಿ ಪೊರ್ಲಿತ್ತು ಅಲ್ಪ 14 ರೂಪಾಯಿ ಕೋರುದೇನು ಸೀದಾ ಬಸ್ ಸ್ಟ್ಯಾಂಡ್ ಇಟ್ಕೊಳ್ಳೋಂಡೆ ಏಲಕಾಲಿ ಬಸ್ಸು ಬತ್ತನು ಅಂಚನೆ ಸೀದಾ ಏನು ಊರಿಗೆ ಬತ್ತೆ ಫ್ರೆಂಡ್ಸ್.